ಇತ್ತೆ ದೈವ ನಂಬುನ ನಮ್ಮ ಪಂಪ ಈ ನಂಬುನ ಕ್ರಮ ಕಲ್ಲಡು ನಮ್ಮುಂಡ ವಾ ಕ್ರಮಟು ನಂಬುನ ಕಲ್ಲಡು ನಮ್ಮನ ಕ್ರಮ ಅವೇ ಪಡ್ಡೆ ಕಲ್ಲು ಪಾಡ್ನು ಅಪಗ ಕಲಸ ಪುರ ಇಜ್ಜಿ ಆ ಪೊರ್ತುಡು ಕಲಸ ಇಜ್ಜ ಅಂದೆ ಕೇಪುಲದ ಪೂಪತದೆ ನೆನೆತ್ತದೆ ದೈವನು ನಮ್ಮ ನಮ್ಮ ನೆಟ್ಟು ನಾಲ್ ಪಾತೆರ ಪಂಡದು ಕಲ್ಲು ಪಾಡ್ದ ಆ ಕಲ್ಲುಗೆ ಪೂ ಪಾಡ್ದೆ ನಂಬುದಿನ್ಗೆ ನೇಡು ದುಂಬು ತೋಡ ನೀರು ಅವು ದೇವರ ಗ್ರಾಮ ಪುರ್ಪ ಅಂದ್ ಶುದ್ಧ ಅಂದ್ ಬಂದು ದೇವರನ ತೀರ್ಥ ಮಾತ್ರ ಇತ್ತೆ ಪೂರ ದೇವಲ್ಯರ್ದ ತೀರ್ಥ ಕಣತ ಶುದ್ಧ ಅಂದ ಬಳಕೆ ಮಲ್ಪೇರು ಬಾರಿ ಎಡ್ಡೆವು ಬಂಡ ಕ್ಷೇತ್ರದ ಪುಣ್ಯಾರ್ಚನೆ ಕಾಣೆ ಮಲ್ತ ಪುರಿ ಬಜಿಲ್ ಪಾಡೋಂತೆ ಆ ದುಂಬುಗು ನಮ್ಮ ಐಡ್ದಲ ದುಂಬುಗೆ ಎಂಚಾಗೆಂಡ ತೋಡದ ನೀರು ಕಾಡದ ಪುರ್ಪ ಉಂದೇನ ಪತ್ತದ ನಂಬಿ ನಡಿಲ ದೈವ ಪರಿಪೂರ್ಣತೆ ಬೊಕ್ಕ ಈ ಮಡಿವಾಳ ಪುರೋಹಿತೆಯರು ಬತ್ತದಾಯ ಬೊಕ್ಕ ನಮ್ಮ ತುಳುನಾಡದ ಕಟ್ಟು ಪರಂಪರೆ ಈ ಸಂದರ್ಭಡು ಅಕುಲ ಅವೇನು ನಮ್ಮ ನಂಬೊಡ್ಡ ತುಂಬ ಅಕುಲ ಏನು ನಿರ್ಮಲ ಮಲ್ಪರಿತ್ತು ಅಕ್ಕಲ್ ನಂಗೆ ಉಜೆ ಭಸ್ಮ ಅಂದುಂಡು ಉಜೆ ಭಸ್ಮ ಅವೇನು ಕಾಣತ್ತದೆ ಬಣ್ಣಂಗಾಯ್ದ ತಾರ ಉಂಡತೆ ಅವು ಬಳಕೆ ಇದು ತಾರ ಇಲ್ಲತ್ತೆ ಬೊಂಡಲತ್ತೆ ಹೌದಾಗಿ ನೈಟ್ ಒಂದು ನೀರು ಅಂತ ಜಾಸ್ತಿ ಇಪ್ಪು ಅಂಚಾದು ಪೆರ್ಲೆ ಅವು ಬಣ್ಣಂಗಾಯ್ದ ತಾರೆ ಬಣ್ಣಂಗ ಯಾವ ನೆಕ್ ಅವೇನು ದರ್ತದು ಐಕು ಕುಕ್ಕು ಪೇಲತ ಕೊಡಿಪಾರ್ದು ಅವು ಮರಣಗಳಂಚೆನೆ ಮದಿಮೆಗಳಂಚೆನೆ ದೈವಗಳಂಚೆನೆ ಶುದ್ಧೋಗು ಗಲಸನ ಶುದ್ಧ ಮಲ್ಪನ ಮಾತ ಮುಂದೇನು ಆಕುಲು ತಲಿಪ್ ಮಲ್ಪನ ಕ್ರಮ ಉಂಟು ಮಕ್ಕೊಂಜಿ ಲೊಕೇಶನ್ ಐತೆ ದೈವ ನಂಬುನಾಗ ಕಲ್ಲು ಬಾರ್ತೆ ನಂಬುನ ಅವು ಮಣ್ಣು ಇತ್ತು ಏತಿತ್ತದ ಕಾಂಕ್ರೀಟೀಕರಣ ಅಂಡಲ ಕಟ್ಟೆಲ್ನ ಬಲಕು ಜರಿದು ಬೋಪನ್ ಬರ್ತಗ ನಂಗೆ ಕೋಡಿಗೆ ಪೂರ ಕಟ್ಟುವ ತಪ್ಪು ಅನ್ಪಿನತ್ ಆಂಡಲ ಭೂಸ್ಪರ್ಶ ಇರೇಗ ಮಣ್ಣಿಡ್ದು ಬರಪನ ಮಲ್ಪೋಡು ಆ ರೀತಿಯ ಸತ್ಯವನ ಆರಾಧನೆ ಸತ್ಯದ ಆರಾಧನೆ ಅವೇ ಅವೇನು ಬರೋದು ನಮ್ಮ ಕನಪ ಕಲ್ಲುಲೇನು ಕನಪ ಇತ್ತ ಪದ್ಮ ಕಲ್ಲು ಕನಪ ಕೆತ್ತದು ಅತ್ತನ ಕಾಟು ಕಲ್ಲು ಕನಪ ಓಲಾವು ಅವೇನು ಸಿಮೆಂಟ್ ಬಾರ್ದು ಬಂದು ಮಲ್ಪು ನಾವು ಬಂದು ಮಲ್ಪು ನಾವು ಅವಿಯತ್ತು ಸರ್ ಅಥವಾ ಇತ್ತೆದ ಕಾಲಘಟ್ಟೋಡು ಬತ್ತನು ವಿನಃ ದುಂಬುಡವು ಇಜ್ಜಾಂಡು ಇತ್ತೆದೆಟ್ಟು ಬತ್ತಡು ಇತ್ತವೇನು ಅಂಚ ಮನ್ಪುಣವು ಸರಿಯಾ ತಪ್ಪು ಅಂತ ಕೇಳಿದಾಗ ಕೆಲವರೆಗೂ ಇದು ಈತ್ ಸಿಮೆಂಟ್ ಆಂಡು ಕಲ್ಲು ಬತ್ತಂಡು ಕಟ್ಟೆ ಆಂಡು ಈತ್ ಪೂರ ಆದಾನಾಗ ಆ ಸಿಮೆಂಟ್ ಅಡೆಗೆ ಸ್ಪರ್ಶ ಆದ ಆಂಡು ಪಂಪಿನಂಚಿತ್ರ ಉದ್ದೇಶೋಡು ಕೆಲವರು ಪಾಡುವರು ಆಂಡ ಕೆಲವು ಹೆಚ್ಚ ತೆರಿನಕುಲು ಆಯ್ತು ಅಡಿಕ ಖಾಲಿ ಪೊಯ್ಯೇನು ಪಾಡ್ದು ಮಣ್ಣನ್ನು ದೀದು ಅಡಿಡ್ದೆ ಮಣ್ಣನ್ನು ದೀದು ಪೊಯ್ಯೇನು ಪಾಡ್ದು ಆ ಕಲ್ಲನ್ನು ದೀದು ಆ ಕಲ್ಲಿಗೆ ಇತ್ತೆ ವೈದಿಕ ಕ್ರಮ ಮುಖೇನವಾದ ಆರಾಧನೆ ಶುರುವಾತನತೆ ಅಲ್ತರದ್ದು ಬಂದಾಗ ಅಂಚ ಬದಲಾವಣೆ ಪಂಡ ಬ್ರಾಹ್ಮಣಿಯರು ಬರ್ತದೆ ಆ ಕಟ್ಟೆನು ಶುರುವಾದ ಶುದ್ಧ ಮಲ್ತದು ಆ ಕಟ್ಟೆಗೆ ಐಕೊಂಜಿ ಅಷ್ಟಬಂಧ ಪಾಡ್ದು ಈ ರೀತಿದ ದೇನು ಪುರ ಮಂತೊಂದು ಇತ್ತೆಗೆ ಬತ್ತಿನಂಚೆತ್ತಿನ ಅಪಗ ಆ ಕಲ್ಲನ್ನು ಬೊಕ್ಕದೀದು ಆ ಕಲ್ಲಿಗೆ ಅಭಿಷೇಕಲು ಪುರ ಎರೆ ಉಂಡು ಅವು ಇಂಚಿಗೆ ಬತ್ತಿನವು ಐಡ್ದು ಬೊಕ್ಕ ಬತ್ತದು ಐಕೆ ಪಾಡ್ನ ಅಂಚಿತ್ರಗಳು ಸುತ್ತ ಸಿಮೆಂಟ್ ಪಾಡ್ದು ಐಕೆ ಬೊಕ್ಕ ಅವು ಒಂದು ಪಾಡ್ನ ಪಿಜಿನ್ ಬರ್ಪುಂಡು ಒಂದು ಆಪುಂಡು ಪಂಪಿನ ಅಂಚಿತ್ರ ನೆಟ್ಟು ಕೆಲವು ಕೊಟ್ಟು ಪಾಡುವಿರು ಕೆಲವು ಕೊಟ್ಟು ಅಡಿಗೆ ಅವೇನು ದೀದು ಬಿಡ್ಪೀರು ಅವು ಕಟ್ಟೆಗೆ ಬಂದಾಗ ಇಲ್ಲದೊಲಾಯಿಗೆ ಬತ್ತಂಡ ಅವು ಮಂಚ ಓಡ್ ಬತ್ತದು ಮನೆಟ್ಟು ಬತ್ತನು ಫಸ್ಟ್ ಪ್ರಾರಂಭೋಡು ಬೈದಿನ ಅಂಚೆತ್ತಿನ ಅಂದು ಎಂಚ ಅಂದಕ್ಕೆ ಅನ್ನಕ ಖಾಲಿ ಮನೆಟ್ಟು ಇಲ್ಲದೊಲಾಯಿ ಬೈದಿನಿ ಖಾಲಿ ನಂಗೆ ಪಜ್ಜಿ ಮಾಡಲ್ಡು ಅವು ದೂರ ಇತ್ತಿನಲ್ತಾಗ ದಾದ ಪನ್ಪುಣ ಅಂಚೆತ್ತನ ನೆಲೆಟ್ಟು ಪಜ್ಜಿ ಮಾಡಲ್ಡು ಇಲ್ಲ ಚಾವಾಡಿಡು ಐಕ ಬಲಸು ಒಂದಿತ್ತೇರು ಕೆಲವು ದೆಕ್ಕ ಮಾತ್ರ ಅವಿನ ಪಿದೈಡು ಬಲಸುನು ಬಕ್ಕದೆಕ್ಕು ನೆಟ್ಟದೀದು ನಮ್ಮ ಇತ್ತೆ ಎಂಚ ಮನ್ಪೋನ ಆಕ್ರಮಣ ದುಂಬು ಸುತ್ತದೀದು ಅವೇ ರೀತಿ ಪರಿವಾರ ಪಾಡ್ದು ಮಂತೊಂದಿತ್ತೆ ದುಂಬು ಎಂಚ ಗೊತ್ತಾನೆ ಲೋಕೇಶ್ ಅಣ್ಣ ಬಡೆ ಪತ್ತೆ ಎಲ್ಲಿಯ ಇಲ್ಲಿ ಇತ್ತಂಡ ಮುಲಿತ ಮಾಡು ಇಜ್ಜಿಂದ ನಿಮ್ಮ ಹಿರೇಗೆ ಜ್ಞಾನ ಪೇರು ಈ ಮಡಲ್ದ ಕೊಟ್ಟ್ಯ ಮುಲಿತ ಮಾಡಂತುಂಡೆ ಈ ಅಟ್ಟ ಅಂದಿತ್ತಂದು ಅಟ್ಟ ಕುತ್ತ ದೈವದಿಲ್ಲ ಈ ದೈವದ ಮಲಮಲ್ಲ ಸೊತ್ತುಲು ಇಜ್ಜಾಪಗ ಒಲ್ಲೊಂಜಿ ಎಲ್ಲಿ ಇತ್ತನ ಮನಿ ಒಂಜಿ ಧೂಪದ ಬಟ್ಟಲು ಬೊಕ್ಕ ಕೆಲವು ದೈವದ ಕೂಚಿ ಇಲ್ಲ ಇಂಚಿತ್ತಿನ ದೈವ ಉಂಡು ಕೂಚಿ ಆ ದೈವದ ಇಂಚಿನ ಸೊತ್ತುಂಡು ಕೆಲವು ಅನುಕೂಲ ಆದ ಕೊರ್ನಂಚಿತ್ತನ ಸೊತ್ತುಲು ಒಂದೇನು ಪೂರ್ವ ಒಂಜಿ ಕಾಂಟ್ಯಾಡು ಬಾಡಿಯರು ಅಟ್ಟೊಡ್ದಿದ್ದು ಕುಟ್ಟೊಡಗಂದು ಐದು ಒಕ್ಕ ಆ ಪೊರ್ತುಗಾನಗ ತಂಬಿಲಗಾನಗ ಜಾಯರು ಜಾದು ದೆಕ್ಕೊಂಡ ದೆಕ್ಕಿಯರು ನಿರ್ಮಲ ಅಂತೇಳಿ ಕನತಿಯರು ಮೂಲ ಮಾತ್ರ ಪ್ರತ್ಯೇಕ ಪಂಜುರ್ಲಿಗೆ ಪ್ರತ್ಯೇಕ ಕಲ್ಲುರಟಿಗೆ ಪ್ರತ್ಯೇಕ ಸತ್ಯದೇವತೆಗೆ ಪ್ರತ್ಯೇಕ ಗುಳಿಗೆಗೆ ಪ್ರತ್ಯೇಕ ಇಂಚಬಾರ್ದು ಐತ ಸೊತ್ತುಲು ಮಕ್ಳಿಗೆ ಗೊತ್ತು ನಾವೇನಿರುತ್ತೆ ನಾವು ಈರೆಗ್ ಮನೆಟ್ಟಲ ಗುರ್ತ ದೀಪೇರು
ಮಲ್ಪುಡ ದುಬ್ಬು ಮರಟ್ ಐಕ ಆನಿ ಹಾಕದಿನ ಮನೆಕುಲು ಕೆಲವು ಮಲ್ತೊಂದು ಆಕಂದಿನ ಮಲೆ ಆನಿ ಜಡೆಗೆ ಐನೆ ಕೆತ್ತದು ಮಲ್ತೊಂತಿನ ಅಂಚೆತ್ತಿನ ಮನೆ ಇಟ್ಟು ಎಲ್ಲೆಲ್ಲಿಯ ಮನೆ ಇಟ್ಟು ಪಲಾಯಿ ತುಂಡು ಖಾಲಿ ಪಲಾಯಿದನೇ ತುಂಡು ಆ ಗುರ್ತೋಗೊಂದು ದೀಪೇರು ಬೊಕ್ಕ ಗಿಂಡೆ ಇತ್ತನು ದುಮ್ಮೊಂಜಿ ಎಲ್ಲಿಯ ಗಿಂಡೆ ಅಂತ ಬಂದು ಇತ್ತನು ಆ ಗಿಂಡೆ ದೀವ್ ಅಂತೀರು ಪಂಜುರ್ಲಿಗೆ ಪುರ ಗಿಂಡೆ ಅಂತ ಪಡೆದ ಆನಿದ ದಿನ ತಾನಿಗೆ ದೀವ್ ಒಂದು ಇತ್ತೇರು ಅವು ಒಜ್ಜಿ ಪುಡಾಯಿಡು ಪಾಡ್ದು ಮಿತ್ತು ದೀಂಡ ಬೊಕ್ಕ ಅವೇನು ದಿತ್ತದು ಸತ್ಯದೇವತೆ ಮನ್ಪುಡಂಚೆತ್ತನ ದೈವನು ಸಮೇತ ಅವೇ ರೀತಿ ಹಿಡಿತ್ತ ಅವೇ ರೀತಿ ಎಂಚಗೆಂಡ ಈ ವ್ಯಕ್ತಿ ಬೋದು ಶಕ್ತಿ ಆಯ್ನ ದೈವಳು ಪುರೈಪತ್ತೆ ಕಲ್ಲುರುಟಿ ಆದಿಪ್ಪು ಅತ್ತಂಡ ಸತ್ಯದೇವತೆ ಆದಿಪ್ಪು ಮೊಕ್ಲಿಗೆ ಗಿಂಡೆ ನರಮಾನ್ಯಗ ಗಿಂಡೆದ ನೀರು ತುಳಸಿದ ಕಡ್ಡಿ ದೈವಳಿಗೆ ಕೂಚಿದ ನೀರು ಪಿಂಗಾರದ ಪುರ್ಪ ಇಂಚ ನೆಕ್ಕು ಕೂಚಿ ಅವೇನು ಗಿಂಡೆ ಕೆಲವು ಕೂಚಿದ ಲೆಕ್ಕಂತನ ಗಿಂಡೆ ಉಂಡು ಈಗ ತುಳಸಿದ ಕಡ್ಡಿಲ ಗಿಂಡದ ನೀರು ಅರಿಪಾಡ್ನ ಪದ್ಧತಿ ಗಿಂಡೆಗೆ ಅರಿಪಾಡ್ನ ಪದ್ಧತಿ ವ್ಯಕ್ತಿಯಾದ ಶಕ್ತಿ ಆಯ್ನಕ್ಲೆಗೆ ಮಾತ್ರ ಏನು ವ್ಯಕ್ತಿ ಬೋದು ಶಕ್ತಿ ಆಯ್ನ ದೈವಳುಲ್ಲದೆ ಅಕ್ಲೇ ಮಾತ್ರ ಈ ರಾಜನ್ ದೈವೊಳಗಿಂಚಕೆಂಡ ಈತ ಇರು ಪಂಜುರ್ಲಿ ಹಿಡ್ದು ಸ್ಟಾರ್ಟ್ ಮೈಸಂದಯ ನಂದಿಗೋನೆ ಲಕ್ಕೇಸಿರಿ ಸ್ಟಾರ್ಟ್ ಅಪ್ ರಾಜಂದ ಸ್ಟಾರ್ಟ್ ನೆಕ್ಕಲೇ ಪುರ ಎಂಚಕೆಂಡ ಗಿಂಡೆ ಬತ್ತೆರಜ್ಜಿ ಅವು ಎಲ್ಲಿ ಅಂಡ ಎಲ್ಲಿಯ ಮಲ್ಲಂಡ ಮಲ್ಲ ಕೂಚಿ ಆಯ್ತಾ ಅವೇನು ಇದು 5 ದುಃಖದಾದಂಡು ಇತ್ತ ಬೆರಕೆ ಅಂಡತ್ತೆ ಪಂಜುರ್ಲಿ ಮಾತೆ ತೊಟ್ಟಿಗೆ ಬೆರಕೆ ಅಂಡತ್ತೆ ಬೆರಕೆ ಐತ ಸೊತ್ತು ನೆಕ್ಕಾಂಡು ನೆತ್ತ ಸೊತ್ತೆ ಈರ್ನ ಚಡ್ಡಿ ಎಂಕಿ ಅನ್ನ ಅಂಗಿರೆ ಅಂದವು ಬದಲಾವಣೆದ ಪೊರ್ತು ಬಣ್ಣ ಅಂಚ ಬದಲಾವಣೆ ಆಯನ ಮೌಢ್ಯತೆ ಸತ್ಯತೆ ಅತ್ತ ಆಡಿದ ಕಾಲೋಡು ಈತು ದೈವಲೆಗಲ ಇತ ಈ ಪಿರಾಕದಾರಡ ಏರಡಲ ಕೆನ್ನೆ ಉಲಾಯಿಡ್ ಮಲ್ತೆರಡಲ ಈತು ದೈವೋಲೆಗಲ ಕೋರಿ ಬಂಟೆ ಅವಂತಿನ ಉಲಾಯಿಡೆ ಪಿದಾಯಿಡ್ ಕೋರಿ ಬಂಟೆ ಮಲ್ಪುನೇಜ್ಜಿ ಉಲಾಯಿಡೇ ಮಂತೊಂತೇರು ದೊಂದಿದು ಇದು ಚರ್ವದೆ ಮುಂದು ಪಾಡ್ದು ಕೊಲ್ತಾರೆ ಉಲಾಯಿಡೆ ಪಿದಾಯಿ ಬಂದು ಹೆಚ್ಚಿನ ದೈವಲೆಗ್ ಪೂರ ಕೋರಿ ಬಂಟೆ ಮಲ್ದಿನನೆ ಬಾರಿ ದುಂಬುದ ಒಂದು ಪಣೆರೆ ಪೋಂಡ ನಮ್ಮ ನೇನು ತೂಯರಡು ಮಾತ ದೈವಗುಲ ಕೋರಿ ಬಂಟೆ ಮಂತೊಂತೇರು ಈತ ನಮ್ಮ ಈತೇನೆ ದೆಪ್ಪುಗ ಎರು ಕರ್ತೊಂತಿನಲ್ಲ ಪದ್ಧತಿ ಇತ್ತನು ಎರು ಕರ್ತೊಂದಿತ್ತಿನ ಪದ್ಧತಿ ಇತ್ತನು ಕಾಲಕ್ರಮೇಣವಾದ ಉಂತುಂಡು ಐನು ಬೊಕ್ಕ ನಮ್ಮ ಈ ಪ್ರಜಾಪ್ರಭುತ್ವ ಆಳ್ವಿಕೆ ಬತ್ತನ ಅಲ್ಪ ಕೆಲವೊಂಜಿ ಪದ್ಧತಿಲೇನು ಸರಕಾರನೇ ಉಂತ ಉಡಾವಣೆ ಅಂಚಿನ ಮಸ್ತ್ ನಮ್ಮೆಟ್ಟು ಕಂದಾಚಾರಗಳು ಇತ್ತಂಡು ಸತಿಸಾಗನ ಪದ್ಧತಿ ಆದಿಪ್ಪು ಅತ್ತನ ಪ್ರಾಣಿ ಹಿಂಸೆ ಆದಿಪ್ಪು ಒಂದು ಪೂರ ದಾದ ಗೊತ್ತುಂಡೆ ನಮ್ಮ ಅತಿಯಾಯಿನಂಚಿತ್ತಿನ ಒಂಜಿ ರೀತಿ ಕ್ರೌರ್ಯನೇ ಅಂದು ಈ ವಿಚಾರಲು ಮೂರನೇ ಒಂಜಿ ಚರ್ಚೆಗೆ ಬತ್ತನು ದಯಪನ್ನಾಗ ಎನಡನೆ ಒಂಜಿ ನಮ್ಮ ಇಂಚ ಪಾತಿರ್ನಾಗ ಎನಡನೆ ಚರ್ಚೆ ಮಲ್ತೇರು ನಿಕುಲು ಈತು ಪೂರ ಪನ್ಪರತ್ತ ದುಂಬುದ ತುಳುನಾಡದ ಆರಾಧನೆಡು ರಕ್ತಹಾರ ಇಜ್ಜಾಂದಿನ ಹೂ ಇತ್ತನು ಪೂರೆಟ್ಲ ರಕ್ತಹಾರ ದುಂಬು ಇಂಚಿನ ಇತ್ತನು ದುಂಬುದ ಕೆಲವು ಪದ್ಧತಿಲೇನು ಪೂರ ಪಣೊಂದು ಬಂದಾಗ ಒರೊರ್ಮೆ ಆತಿನ ಅಂದವು ಅಂಚ ಬೈದಿನ ಅಂದ ಆಂಡ ಬದಲಾವಣೆ ಎಲ್ಲ ಆಂಡ ಅಂದು ಅವು ಈತೆ ಪ್ರಾಕೃತಿಕವಾಯಿನಂಚೆತ್ತನ ಶಕ್ತಿ ನಮ್ಮ ಆರಾಧನೆ ಮಲ್ತೊಂದು ಬೈದ ನಮ್ಮ ಹಿರಿಯ ಆಕುಲು ದುಂಬ ಆರಾಧನೆ ಮಲ್ತೊಂದು ಬೈದಿನಿ ಪ್ರಾಕೃತಿಕ ಆಕುಲು ತಿನ್ಪಿನ ತೆನಸನ್ನು ಪಾಡ್ದಿರು ಆಂಡ ಈ ಎರು ಕಡುಪುನಂಚೆತ್ತಿನ ಕಾಲಘಟ್ಟ ಇತ್ತುಂಡು ಅಂದಕ್ಕೆ ಕೆಲವೊಂದು ಸಾನ್ನಿಧ್ಯದ ಮಸ್ತ್ ಇತ್ತಂಡು ಉದಾಹರಣೆಗೆ ಐಕ ಉದಾಹರಣೆ ಕೊರಪುಂಡ ಇನಿಕ ಓಡೆ ಬತ್ತಿ ಎತ್ತದನು ಬಂಡ ವೈದಿಕ ಕ್ರಮಟ್ಟವು ಉಂಡು ಅಂತ ಅತ್ತ ಅಡೆಗೆ ಬೈದಂಡು ಕೆಲವು ಕಡೆ ಕೋರಿಡು ಬತ್ತಂತದುಂಡು ಐಗೆ ಪರ್ಯಾಯವಾದ ಇತ್ತೆ ಅವು ಪನ್ಪೇರದೆ ಅಶ್ವಮ್ನ ಇವ ಅಜಮ್ನ ಇವ ಪಂಡ ಐಕ್ ತಾಕತ್ತದ ಇತ್ತಿನ ನಮ್ಮ ಕಡಪೇರೆ ಬೋಪುಜ ಓ ಮುಗ್ಧವಲ್ಲ ಇತ್ತೆ ಜನಸಾಮಾನ್ಯ ಜನ ಅವೇನೇ ಬಲಿಗೊರ್ಪ ನಿಂಗೆ ಶಾಸ್ತ್ರ ಇತ್ತ ಐಡ್ದು ಕಟ್ಟ ಕಡೆಗೆ ಓಡೆ ಬತ್ತಿ ಎತ್ತದುಂಡು ನಮ್ಮ ಕೋರಿಗೆ ಬತ್ತಿ ಎತ್ತದಂಡು ಯಾನ್ ಬಂದ್ಬಿಂದಾದ ಗೊತ್ತುಂಡು ಒಂಜಿಲಕ್ಕೊಡು ದುಂಬುದ ಕಾಲುಂಡು ಎರುಪೂರ ಕಡ್ತೊಂದು ಇತ್ತೇರಿಂದ ಅಣ್ಣ ಅವೇನೇನು ಸರಿನ್ಲ ಬನ್ಪುಜಿ ತಪ್ಪುನ್ಲ ಬನ್ಪುಜಿ ಸರಿಯಿಂದಂತೂ ಖಂಡಿತ ಅನ್ಪುಜಿ ಅದು ಸರಿ ಇದ್ದು ನಂಕ್ ಈ ಸಂದರ್ಭಡು ಈ ಸಂದರ್ಭಡು ನಮ ಕುಲ್ದ ನಮ ಒಂದಿತ್ತಿನ ಅಂದೊಂದು ಬನಲಿ ಅಂದಂದ ಪನೋಡೆ ಅಂತ ಅವಿನ ಸರಿಯಿಂದಿತ್ತ ಒತ್ತೊಂಡ್ರೆ ಆಪುಜಿ ನಂಗೆ ದಾಯಡ್ ಅಂದು ಕೇಂಡ ಇನಿ ನಮ್ಮ ಜ್ಞಾನೋ ನಮಕ್ ಜ್ಞಾನೋದಯ ಆತದ ನಮ್ಮ ವಿಚಾರಗಳೇನು ಪೂರ ತಿರಿಯೊಂದು ಬೈದ ಬದಲಾವಣೆ ಈ ಪರಿವರ್ತನೆ ಬಂಪಿನ ಆ ಪೊರ್ತುಡು ಅಕ್ಲೆಗ್ ಒಬ್ಬೇ ರೀತಿದ ಜ್ಞಾನ ಆ ನಮ್ಮನೆ ಜ್ಞಾನ ಭಂಡಾರ ಇಜ್ಜಾಂಡ್ ಪ್ರಾಕೃತಿಕವಾಯಿನ ಚಿತ್ರ ಶಕ್ತಿಗೆ ಆರಾಧನೆ ಕೊರ್ಪುಣ ಬಲಿಕ್ರಮಲೇನ ಅಕುಲ ಆ ರೀತಿ ಮಲ್ತೊಂದು ಬೈದೇರು ಅವು ಅಂಚಂದ ಅಕಲ ತಪ್ಪು ಅವು ಅಕಲ ಅಂಚ ಮಲ್ದೇರು ಕೆಲವು ಮಹಮ್ಮಾಯಿಗೆ ಎದುರು ಉಚ್ಚಂಗಿತ್ತಂಡು ಉಚ್ಚಂಗ್ ಕಡುಪುನ ಕ್ರಮ ಇತ್ತಂಡು ಮಾರಿಗೆ ಕಾಪುದ ಮಾರಿಯಮ್ಮಗ ಮೊಗಲಿ ಪೂರ ಕಡುಪುನ ಪದ್ಧತಿ ಇತ್ತ ಏನು ಬದಲಾವಣೆ ಇತ್ತ ಯಾನು ಮುರಣಂಜಿ ದೈವ ನಡೆಬಯೆ
పోదానగ అవులు పిలిగెర్తిన అంచెత్తన ఈటిండు ఇనికల పిలిగెర్తిన 6 బట్రు 6 పిలిగెర్తిన ఈటిండు ఆండే అవులు పిలిగెರ್ತಿನುಂಡು ಇನಿಕ್ಕಲು ದೊಡ್ಡಪೇರು ಆಕಲಿಗೆ ಸನ್ಮಾನವಂತನು ಅವೇ ಇತ್ತೆ ಸಂವಿಧಾನ ಬದಲಾಯಿ ಒಕ್ಕ ಅದು ಅರ್ಥ ಅಂಡಿ ಇರೆಗೆ ದುಮ್ಮು ನವಿಲನ್ನು ಗೆರ್ತಿನ ಅವಿ ಅಡು ತಿಂತಿನ ಕತೆ ಉಂಡು ಸಂಧಿವಾರ್ದ ಇತ್ತೆ ಮಲ್ಪೆರೆ ಉಂಡ ಪೂಜಿ ಇಜ್ಜಿ ಸಂವಿಧಾನ ವಿರೋಧಿ ಅವನು ಕೆಲವೊಂದು ಜಾತಿ ಜನಾಂಗದ ಪುದರ್ಲು ಶೋಷಿತ ಸಮುದಾಯದ ಪುದರುಂಡು ಆ ಶಬ್ದನು ಅಪ್ಪಗ ಸಂಧಿ ಬಾರ್ದುಂಡು ಇತ್ತೆಲುಂಡು ಎಂಗಲ ದಾಖಲೆಡು ಆ ಸಂಧಿದ ಪುದರುಡುಂಡು ಅವಿನಿತ್ಯ ಪಂಡುಂಡ ನಮಕ್ ಕಾನೂನು ರೀತಿ ಅಪರಾಧ ಅಂಚಾದ ಕೆಲವೊಂಜಿ ಪರಿವರ್ತನೆ ಸಾಮಾಜಿಕ ತುಳಿತ ಅತ್ತಂಡ ಸಾಮಾಜಿಕ ಕ್ರೌರ್ಯ ಸಂದರ್ಭ ಅವೇನು ಪೂರ ಬದಲಾವಣೆ ಮಲ್ತಿನವೇನು ನಮ್ಮ ವಾಹಕಾರಗಳ ಆಕ್ಷೇಪಲ ಮಲ್ಪೆರೆ ಆಪುಜಿ ಅತ್ತ ಆಕ್ಷೇಪದ ಪ್ರಶ್ನೆ ಒತ್ತೊಂದು ಬೋರ್ಡ್ ಈ ಆಕ್ಷೇಪ ಪನ್ಪಿನ ಮಲ್ಪೆರೆ ಬಲ್ಲಿ ಈ ಒಂದು ರಡ್ಡು ಮೂಜಿ ನಮ್ಮ ಮುರಾಣಿದ ಈ ಕೆಲವು ಜನ ಪನ್ಪೆರೆ ದೈವದ ಕಲೆಕ್ಟ್ ಆಯ್ನ ಕೆಲವು ಬದಲಾವಣೆ ಬಲ್ಲಿ ಪನ್ಪರು ಅವಾಗ ಅವು ಕರ್ದಿಜ ಒಂದು ಕರ್ದಿಜ ಅವು ಪೂರ ಐಕ ಅರ್ಥ ಹೆಚ್ಚು ಅತ್ತು ಇರೆಗೆ ಬದಲಾವಣೆ ಉಂಡು ಪನ್ಪಿನ ಸೂಚಕ ಉಂಡು ಒಂದು ಪರಿವರ್ತನೆ ಉಂಡು ಅಂದ ಬದಲಾವಣೆ ನಮ್ಮ ಅವು ಐಟೆ ಉಪ್ಪೆರೆ ಆಪುಜಿ ಇಂದು ಅಲ್ಪನೆ ಇಪ್ಪರೆ ಆಪುಜಿ ಅಲ್ಪನೆ ಇಪ್ಪರೆ ಸಾಧ್ಯನೇ ಇಜ್ಜಿ ಅವು ಆರೋಗ್ಯಗಳ ಬದಲಾವಣೆ ಆವಡತ್ತ ಅಂದ್ ಬದಲಾವಣೆ ಆವಡೆ ಆ ಬದಲಾವಣೆ ಆನಗ ಇತ ಈ ಕಾಲಘಟ್ಟೋಡು ನಮ್ಮ ಇನಿ ಇತ್ತ ಬೇತೆ ಬೇತೆ ಪನ್ಪ ಇತ ಮಾಧ್ಯಮಲೆಡು ದೈವ ನಡ್ತನ ಅತ್ರ ಈತ ಚಲನಚಿತ್ರೋಳಾಪುಣು ಬೇತೆ ಬೇತೆ ಕೊಟ್ಟು ಪ್ರದರ್ಶನ ನಂಗೆ ಈ ಪೊರ್ತುಡ ಇನ್ನು ತುಯ್ಯರ ಒಂದು ಇಜ್ಜಿ ಈ ಪೊರ್ತುಡು ನಮ್ಮ ಆರಾಧನಾ ಸ್ಥಿತಿ ಪರಂಪರೆ ಒರಿಯೋಡು ಪನ್ಪುಣ ಅಂಚಿತ್ತಿನ ಒಂಜಿ ಭಾಗ ನಮ್ಮ ಆ ನೇನು ಕೊನಗ ನಂಗೆ ಅವೇನು ಪಣರ ಒಂದಿಜ್ಜಿ ಅವು ಅವು ತುಯ್ಯರ ಪೂಜಿ ಅವು ತಪ್ಪು ಒಂದು ಪನ್ಪುಣ ಅಂಚಿತ್ತಿನ ಪನ್ಪುಣ ಅವೇ ನನ್ನ ಒಂಜಿ ಇಂದೇ ರೀತಿ ಪೋಂಡ 30-40 ವರ್ಷದ ಬೊಕ್ಕ ನನ್ನ ವಾ ಮಟ್ಟೋಗು ಒಂದು ಪೋವು ಪನ್ಪುಣಂಚಿನ ವಿಚಾರಗಳು ಬರು ದಯಗ್ಗೆನ್ನಗ ಇನಿತ್ತೆ ಎತೋ ಜನಕ್ಲೆಗೆ ಈ ವಿಚಾರಧಾರಣೆ ಗೊತ್ತಂಚಿನಕ್ಲೆಗೆ ಈ ಮಟ್ಟೋಡು ತೋಜಿನ ಅಂದ್ ಪನ್ಪ ಈ ಮಟ್ಟೋರ್ದ ಹತ್ರ ಮುಲ್ಪದ ಒಂಜಿ ಪಥ್ಯ ಗೊತ್ತಾಂಡ್ ಈ ಪಥ್ಯನು ಅಂಚೆನೆ ಪತ್ತೆರಗೋಸ್ಕರವಾದ ಈ ದೈವದ ಕಲ ಉಂಡು ಅತ್ರ ಒವ್ವ ಒಂಜಿ ಕಾರ್ಯ ಕೆಲಸಲೇನು ಮಲ್ತೊಂದುಲ್ಲೇರು ಒಂದು ಒಂಜಿ ಆ ಒಂಜಿ ನೇನು ಪತ್ತೋಡು ಪನ್ಪುಣ ಪ್ರಯತ್ನ ಆ ಪತ್ತು ಬುಡ್ದು ಪೋಂದು ಗೊತ್ತುಂಡು ಆ ಪತ್ತೋಡು ಪನ್ಪುಣಂದು ಆಂಡ ಇಂಚೆನೆ ಒರಿವ ಅಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ ನಮ್ಮ ಪ್ರಯತ್ನ ಮಾತ್ರ ಮೂಲ ಉಪ್ಪುನು ದುಂಬುಗು ಪೋನಗಂದು ಬೇತೆ ಬೇತೆ ಬದಲಾವಣೆಲ್ಲ ಆಯರ ಸಾಧ್ಯತೆಗಳು ಉಂಡು ಪನ್ಪಿನೇಕ ನಂಗೆ ಇತ್ತೇನೆ ಕೆಲವೊಂದು ಸೂಚಕಗಳು ತೋಜುನು ಸತ್ಯತೆ ಈ ರೀತಿ ನಮ್ಮ ಎದುರು ತೂನಗಡೆ ನಂಗೆ ತೋಜುನು ಮುರಣ್ಣ ಒಂಜಿ ಪ್ರಶ್ನೆ ಎಲ್ಲ ಬತ್ತನು ದಾದ ಬತ್ತನು ನಿಕುಲು ಪಂಜುರ್ಲಿನ ಇತರ ದೈವದ ಮಾತ್ರ ಬೆತ್ತ ಬೆತ್ತ ತೆತ್ತಿರು ಒಂಜಿ ಚರ್ಚೆಗೆ ಎಂಕ ಚರ್ಚೆ ಮಲ್ಪಣ ಒಂಜೊಂದು ನಿಕುಲು ಅವೇನು ದಾದ ಅಂದ್ ಪನ್ಪಾರು ಈ ದೈವಲೇನು ದಾದ ಪನ್ಪಾರು ಒಂದು ನರಮಾನ್ಯ ದೈವನ ದಾದ ಇತ ಪಂಜಿದ ರೂಪ ಅಂದ ಪಂಜಿ ಎಂದು ದೆತ್ತು ನೋಡು ಪಂಜಿದ ರೂಪ ಅಪ್ಪ ಪಂಜಿದ ಆರಾಧನೆ ಅವಳು ಆತನು ಅಂದಾಂಡು ಒಂಜೊಂಜಿ ದೈವ ಒಂಜಿ ಮಾತೆನ್ನ ನಿಕುಲು ಎಂಚ ವ್ಯಕ್ತಿ ಪೋದು ಶಕ್ತಿ ಆಂಡ ಅಥವಾ ಒಂಜಿ ಮನುಷ್ಯನೇ ದಾಯ ಆಯರ ಬಲ್ಲಿ ಮನುಷ್ಯರನೇ ಆರಾಧನೆ ದಾಯ ಬರಲಿ ಇನಿತ್ತೆ ನಮ್ಮ ಶಾರೀರಿಕವಾದ ದೈವನು ತೂಪುಣಂಚಿತ್ತಿನ ರೀತಿ ಮನುಷ್ಯ ಎಂಚ ಉಲ್ಲೇನ ಆ ದೃಷ್ಟಿಡೇ ತುಯ್ಯರೆ ನಮ್ಮನ್ನು ತೂವೊಂದುಲ್ಲ ಆಂಡ ದೈವದ ಸ್ವರೂಪ ಸರಿಯಾದ ಗೊತ್ತುಂಡ ಇಂಚಿನ ಪ್ರಶ್ನೆಯಲ್ಲಿ ಮಾತಾಡಿನಾಗ ಬಾರಿ ಒಂಜಿ ಪಣ್ಣ ಕಾಲ ದಾದಾತನು ಕನ್ನಾಗ ಅಡೆಮುಟ್ಟೋಗು ತುಳಿಪೆರೆ ಪೋಂದುಲ್ಲೇರು ಪೋಲಿ ಬಲ್ಲಿ ಇಂದತ್ತು ನೆಕ್ಕ ಸರಿಯಾಗಿ ಅಂಚೆತ್ತಿನ ವಿಚಾರಧಾರೆ ಉತ್ತರ ಕೊರಿಯರೆ ದೈವದ ನಡೆ ಸಾಧ್ಯತೆ ಇಜ್ಜಿ ಅತ್ತ ಕೆಲವೊಂಜಿದಾದ ಕೆಂಡ ಇರ್ಪನ್ಲಕನೆ ಚರ್ಚೆ ಬೋರೆ ಅಗತ್ಯ ತುಳಿತಂಡ ಮಾತ್ರ ಬೊಳ್ಳೆ ಬರ್ಪನೆ ಅಂಚಂದ ಆರೋಗ್ಯಕರ ಚರ್ಚೆಲು ಭಾರಿ ಎಡ್ಡೆ ಆರೋಗ್ಯಕರ ಬದಲಾವಣೆಲ್ಲ ಭಾರಿ ಎಡ್ಡೆ ಅಂಡ ಕಾಂಡೆ ನೂಡಲ್ಸ್ ಬೈಯಾಗ ಎಂಚಿನ ಐಕೊಂಜಿ ಪನ್ಪೇರು ಬಯ್ಯನಾಗ ಕಬಾಬ್ ತಿನ್ಪುನ ಒಂಜಿ ವಾಟ್ಸಪ್ದ ಚರ್ಚೆ ಸಾಮಾಜಿಕ ಜಾಲತಾಣದ ಚರ್ಚೆದ ಚರ್ಚೆ ಮಲ್ಪೇರೆ ಭಾರಿ ಕಷ್ಟ ಅವು ವಿಚಾರ ಅಕಲ್ದ ಭಾರಿ ಕಷ್ಟ ಅಂಡ ಅಂಚಿನ ಅಕಲ್ದ ಭಾರಿ ಕಷ್ಟ ಆರೋಗ್ಯಕರವಾದ ಒಂದು ದಾಯ ಬಂಡ ಜಿಜ್ಞಾಸು ಅನ್ಪೇರೆ ಐಕ ಉತ್ತರ ಕೊರ್ರೆ ಮಸ್ತ್ ಅವ ಈ ರೀತಿ ಬಂಡ ಇಂಚಿನ ಪೂರ ಬಂಡರ ಐಕ ಪೂರ ನಮ್ಮ ದೈವಾರಾಧನೆ ಉತ್ತರಲು ಉಲ್ಲ ಇಜ್ಜಂದಿನ ಓಲಜ್ಜಿ ದಾಯ ಬದಲಾವಣೆ ಅಂತ ಬರುತ್ತಾರಲ್ಲ ಅಂಚಂದು ಏನ್ ಬರ್ಲೆಕ್ಕ ಕಾಂಡ ಒಂಜಿ ರೀತಿ ಇತ್ತದ ಪರಿಸ್ಥಿತಿ ಇತ್ತಿನಕ್ಲೆಕ್ ದೈವಾರಾಧನೆ ತೂಪನ ದೃಷ್ಟಿಯೇ ಬೇತೆ ಓಡೆ ಮುಟ್ಟಗೆ ಎಂಡ ನಮಕ್ ರಾಮಾಯಣದ ಬಗ್ಗೆ ಮಹಾಭಾರತ ಬಗ್ಗೆ ಕೆಟ್ಟವಾದ ಪಾತೆರ ದಿನ ಜನ ಕಟ್ಟಗಡೆಗಾರನ ಮರಣನ ಮಲ್ತೀನಿ ವೈದಿಕ ಪ್ರಕ್ರಿಯೆಡೆ ಮರಣ ಮಲ್ತೇನೆ ಅಂಚಿತ್ತನ ಕ್ರಮಕlen ತೂಪ ನಾಸ್ತಿಕ ಅಂದ ಆ ನಾಸ್ತಿಕತೆ ತುರಿಯಾವಸ್ಥೆಡು ಪೋಯಿರಂದಾಂಡ್ಲ ಕಟ್ಟಗಡೆ ಕಾರಣ ಅಂತ್ಯ ಮಲ್ತೇನೆ
ಸಂಸ್ಕಾರ ಆರು ಹೆಚ್ಚ ಇತ್ತೆ, ಅದೇ ರೀತಿಯಲ್ಲಿ ಮಲ್ತನ ಅಂಚಿತ್ತನ ಪರಿಸ್ಥಿತಿ ಉಂಡು ಸಮಾಜೋಡಿತ ಅಂಚಿನ ಮಸ್ತ್ ವ್ಯತ್ಯಾಸ ಬದಲಾವಣೆ ಎಂಚಕೆಂಡ ಲೊಕೇಶನ್ನ ಆರೋಗ್ಯಕರ ಬದಲಾವಣೆ ಆವಡು ಹೊರತಾದು ಮೂಲ ಅಸ್ತಿತ್ವವು ಧಕ್ಕೆ ಆಗಲಿಲ್ಲ. ಉದಾಹರಣೆಗೆ ಒಂಜಿ ಪೆಲತ್ತ ಮರಣ ನಡಿಯ ಆತನ ತಾರದದ ನಡಿಯ ತಾರದದ ನಡ್ನಗ ಇರುಗು ಸೋಕುದ ಕಪ್ಪು ಕಲ್ಲದ ಕಟ್ಟೆಲ ಕಟ್ಟೋಲಿ, ಕೆಂಪು ಕಲ್ಲದ ಕಟ್ಟೆಲ ಕಟ್ಟೋಲಿ, ಕಾಂಕ್ರೀಟ್ದ ಕಟ್ಟೆಲ ಕಟ್ಟೋಲಿ, ಪೂರಾ ಕಟ್ಟೋಲಿ ಅಂಡ ಆಯ್ತ ಮುದೆಲ್ಗ ಮೈಪುನ ನೀರೇ ಮೈಪುಡತ್ತಂದೆ ನೀರೇ ಆವಡು ಈಜಿನ ಅಸ್ತಿತ್ವ ಅಂದ್ ಈ ಪ್ರಕ್ರಿಯೆದ ಬದಲಾವಣೆ ಹೊರತಾದ ಬದಲಾವಣೆ ಆಯರಬಲ್ಲಿ ಅವು ಸತ್ಯ.